ಹೊತ್ತು ನೆತ್ತಿಗೇರ ಮೂರ್ತಗಾರ ಕಣ್ಣಯ್ಯ ಕತ್ತಿ ಮಡಕೆ ಪಾಶ ಕಲ್ಲದರೆದೆ ಬಂದನೆ ಎತ್ತೆ ತೊಡುವ ಬಿಸಲ ಲಕ್ಷ್ಯವಿಲ್ಲದಾತನು ಸ್ವಾರ್ಥದಿಂದ ನಿರಗಿಸಲಿದ್ದ ಕಂಡನು. ಬಂದ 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 ದೊಡ್ಡಯ್ಯ ಮೂರ್ತಗಾರ ಕಣ್ಣಯ್ಯ ಅಣ್ಣಯ್ಯ ಓರಯ್ಯ ಓಡಯ್ಯ ಬಿಸಿಲಯ್ಯ. ನಿಖಲ ಆನಮ್ನೆ ಬೊಬ್ಬೆ ಮಾಡ್ಯಾರ ಯಾನ್ ತಾರದ ಕುಬೇಟುಲ್ಲೆ ಕೈ ಬುಡ್ದು ತಿರ್ತು ಬುಡ್ದು ಸೊಂಟ ಬಲ್ಲಿ ಹೊಡೆದು ಮಾಡ್ಬಿಡ ನಿಖಲೆ ಕಲಿ ಮೂರನೇ ಎಂದು ಲೋಕಕ್ಕೆ ಗೊತ್ತುಂಟು. ನಿಖಲ ಆನಮ್ನೆ ಅನ್ಯಾಯ ಅನ್ಯಾಯ ಅಂತ ಪನ್ಪರೆ ಅಣ್ಣಯ್ಯ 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 ಐನೇ ಮುಕ್ಕಾಲು ಮಲ್ತಾರ ಅವು ಅನ್ಯಾಯ ಅತ್ತವು ಮಂಡೆ ಬೆಚ್ಚೋರ್ ಜಾಲವಲ್ಲಿ ನಾನು ಬಲ್ತೊಂದು ಬರ್ತೀನಿ. ಓ ನಾನು ಕಲಿ ಬರ್ಪುನಾಗಲ್ ದಾಂಡಲ ಬಾತಿರ್ದು ಎಂಟ ದಾಲ ಪ್ರಯೋಜನ ಒಂದು ಹೀರೆಗಾಯ್ತ ಪರಿಮಳ ಎಂಚಂತೆ ಗೊತ್ತು ಜಾ ನೀರ್ಡ ದಾದಿನ ಬಾತಿರ್ ಪಂಡ ಗಿರಾಕಿ ನಗಲ್ ಕಾತೊಂದು ಉಪ್ಪು ಇರತ್ತಿ ಮೂರ್ತೆ ಮೂರು ನಂಗ ಕಾತೊಂದೇ ಉಪ್ಪು ఒక ನಮ್ಮ ಮಲ್ಪುನ ಬೇಲೆಡು ಅಂತ ವಂಚನೆ ಮಲ್ಪರವಲ್ಲಿ ಯಾನ್ ಮುಲ್ಪದೆ ಅತ್ತ ಸ್ವಾಮಿ. ಯಾನಂಚಿ ಕೇರಳ ಕೇರಳ ಅಂಚಿ ಕೋಯಿಕೂಡು ಅಂತಾರೆ ಕೋರಿದ ಗೂಡು ಅತ್ತ ಮುಂಗುಳಿದ ಗೂಡು ಅಲ್ಪದ ಮಾತ ಪುದಾರೆ ಅಂಚೆನೆ ಸ್ವಾಮಿ ಕೋಯಿಕೂಡು ಅಲ್ಪ ಪಳ್ಳಿಕೆರೆ ಪನ್ಪುನ ಜಾಗೀರಿ ಎನ್ನ ಇಲ್ಲಿ ಬಾರಿಮಲ್ಲ ಕುಟುಂಬದೇ ಅಲ್ಪ ಏನನ್ನು ಕೋಂದ ಕಣ್ಣ ಎಂದು ಲೆಪ್ಪು ಕೋರಿದ ಕಣ್ಣತ್ತು ಬಂಗುಡೆದ ಕಣ್ಣು ಅವು ಯಾನೊಂಜಿ ಬಣ್ಣಗ ನಿಖಲೊಂಜಿ ತಾನೆ ಅಂಚಕೇನು ಅಲ್ಪದ ಪುದಾರು ಮಾತ ಅಂಚೇನು ಸಂಸಾರೊಂಜಿ ಅಪಸ್ವರ ಅಂಡು ಮನಸ್ಸಿಗೆ ಬೇಜಾರಾಂಡು ಒವ್ವುಲ ಬೊಡ್ಚಿ ಬಂಡದು ಅಪ್ಪೆನ್ಲೆ ತಂದು ಈ ಕಡಲ ಬರಿಯ ಸೀದ ಬತ್ತ ಜೀವನ ಮಲ್ಪಡ ಅಂಡ ಒಂಜಿ ವಿದ್ಯೆ ಬೋಡತ್ತಿ ಒಂಜಿ ಮೂರ್ತೆ ಮೂರ್ರ ಒಂಜಿ ಕಲ್ತೊಂದೆ ಕಲಿ ಮೂರ್ನು ಜನಕುಲೆಗ್ ಗೋರ್ಪುಂಡು ಮುರ್ತೆ ಮೂರ್ರೆ ಗೊತ್ತುಂಡು ಬಂಡದು ತಾರೇನೇ ಮೂರುಡತ್ತಂದೆ ಕಾಯರ್ದ ಮರನ್ ಪೋದು ಮೂರು ಡಾಪುಂಡ ದಾದ ಮಲ್ಪುಂಡು ಬನಿ ನೆಟೆ ಬತ್ತೆ ಬತ್ತೆ ಬಣ್ಣಗ ಈ ಕಡಲ ಬರಿಯ ಬಣ್ಣಗ ಮುಲ್ಪಂಜಿ ಪಟೇಲೇರ್ನ ಪರಿಚಯ ಆಡು ಸ್ವಾಮಿ ಆರೆಂಕಂದೆ ಮುಲ್ಪಡ್ದಾಡೆ ಮುಟ್ಟನ್ನ ತೋಟ ಬುಡ್ದು ಕೊರಿಯೆ ಭಾರಿ ಎಡ್ಡೆ ಮನುಷ್ಯ ಬಂಗಾರ ನರಮಣಿ ವಿಶ್ವಾಸದ ಮಿಥ್ಯ ಅಂಕ ಬಂತೇರಿ ನಿಕೇತ ಬೋಡು ಆತ ಖರ್ಚಿಗೆ ತಂದು ಒರಿ ನಾವು ಎಂಕ ಕೊರ್ನ ಯಾರು ಅಂತ ಪಂಡೆ ಅಂಚ ಕಲಿಮೂರ್ತೆ ಮಲ್ತೊಂದುಲ್ಲೆ ఒక ಕಲಿಮೂರ್ನಾಗ ವಂಚನೆ ಮಲ್ಪರಬೈ ಕೆಲದಾಕಲೆ ಕಲಿಕ್ ನೀರು ಗುಡ್ರದು ಮಾತ ಮಾರುವೆ ದಾಯ ಜನಕ್ಕಲೆ ನಮ್ಮ ಮೋಸ ಆಲ್ಬೋದು ಎನ್ನೆಟ ಆಕ್ರಮ ಯಾ ನೀರಿಗೆ ಕಲಿ ಗುಡ್ರದು ಗೋರು ಒಂಜಿ ಅಂದ ಬುಕ್ಕತ್ತ ಬುಕ್ಕ ಎನ್ನೆ ಪ್ರಚಾರ ಎಂಚ ಅಂದು ಗೊತ್ತು ನಿಷ್ಠಾವಂತೆ ಎಂದು ಸೀದಾ ತಾರೆಗೆ ಪೋಯ್ ಕುಜಿಲಿ ಬತ್ತೊಂದು ಅಲ್ಪಡ್ದು ಸೀದಾ ಬತ್ತಿ ಒಂಜಿ ಬೊಟ್ಟು ನೀರು ಪಾಡುಂದು ಜನಕುಲೆಗ್ ಕೊರಿ ಏತ್ ಸಮಾಧಾನ ಆಪುಂಡು ಜನಕುಲು ಪುಗಾರ್ನಾಗ ಗೊತ್ತುಂಡ ನೀರು ಪಾಡುಜಿ ಅಣ್ಣಯ್ಯ ಪೋನಗನೇ ಕುಜಿಲ್ಡಿ ನೀರುಂಡು ಅಕಲೆ ಗೊತ್ತುಂಡ ಬುಡಿ ಜನಕ ಬುಕ್ಕ ಪೇರುಗ್ಲ ಕಲಿಕಲ ಒಂಜಿ ಬೊಟ್ಟಾನ್ಲ ನೀರು ಪಾಡಂದೆ ಪರಂಡ ವಿಷ ಅಂದ ಲೆಕ್ಕ ಅದೇ ದಿಂಜ ಮೋಸ ಮಲ್ಪರೆ ಇಂದೇ ಅವಲೊಂಜಿ ಸಾನ ತೋಜುಂಡೇರಿ ಜುಮಾದಿನ ಸಾನವು ఒక ಆರಿಕಾರ್ನಿಕದ ಜುಮಾದಿ ದೇಕ ಧೂಮಾವತಿ ತೋಟ ಅಂದಲ ಜುಮಾದಿ ತೋಟ ಅಂದಲ ಪುದಾರುಂಡು ಗೊತ್ತುಂಡೆ ದೈಬಿತ್ತಿಲ್ ಮನ್ಪೇರಿ ಜಾಗಿ ಕಾರ್ನಿಕದ ಜುಮಾದಿ ಬಂಡ ಎನ್ನ ಕನ್ನಡ ಒಂಜಿ ಬೊಟ್ಟು ಕಣ್ಣ ನೀರು ಬತ್ತನೆ ಬಲ್ತೊಂದು ಬತ್ತು వచ్చು ಸಂಕ್ರಾಂತಿ ನನ್ನಿ ಪೂ ನೀರು ದೀಪ ದೀಪುನಿ ಯಾನೆ ಕೈ ಮುಗಿದು ಪೋಯ ನನ್ನ ಎನ್ನ ಬೇಲೆ ಪೂರ ಆನಂದ ಲೆಕ್ಕ ಆತ ಕಾರ್ನಿಕದ ಜಾನು ಓಡೆ ಲೆತ್ತೆ ಅಡೆ ಬರ್ಪಲ್ಲ ಜುಮಾದಿ ವಾ ಪೊರ್ತುಗೆ ಲೆಪ್ಪ ಅಡೆ ಬರ್ಪಲ್ಲ ಜುಮಾದಿ ಜುಮಾದಿ ಆನಿಲ್ ಲೆತ್ತನ ಅಡೆ ಬರ್ಪಲ್ ನನ್ನ ಜುಮಾದಿ ಎನನಿಯೇಪ ಲೆಪ್ಪಲ್ಲ ಗೊತ್ತು ಆತ್ನೇಟ ದೇವೇರು ಕೊಡ್ತಾನ ಆಯುಷ್ಯೋಡು ನೆಮ್ಮದಿ ಉಲ್ಲೆ ಸ್ವಾಮಿ ಅಪ್ಪೆ ಹೊರ್ತಿ ಇಲ್ಲಲುಲ್ಲೆ ಇವತ್ತು ಇನ್ನಿಲ್ಲ ಪಿದಾಡ್ನಾಗ ಹೂವ ಕಟ್ಟೆದ ಮಿತ್ತು ಮಾತೊಂಜಿ ಪುಣ್ಯ ನಾಕಲ್ ಕೂಲೊಂಡು ಲೆಕ್ಕ ತೋಜು ಏರು ದಾನೆಗಾತೆ ಅಂದ್ ಗೊತ್ತು ಎಂಚಿನ ನಾನು ಈರ್ಡಕ್ಕೆ ಪ್ರಶ್ನೆಗೆ ಉತ್ತರ ದಿಕ್ಕೊಂಡು ಅವು ಏರು ದಾಯ ಕುಲ್ದಾರ ನಾನು ಅವಲೇ ಯಾರಪ್ಪ ಬೇಡಿ ನೀವೆಲ್ಲ ಗುರಿ ಬಿಸಿಲಿನೊಳಪೋ ಬಿರಿಯಲ್ಲಿಗೆ ಯಾರಮ್ಮ ಅಪ್ಪನಗಲೆ ಈ ಕಟ್ಟೆದ ನಿಖಲು ಕುಲೊಂದಾನ ಸರಿ ಎಂಕ್ ನಿಖಲು ಏರುಂದು ಗೊತ್ತುಚ್ಚಿ ನೆಕ್ ದುಮ್ಮು ನಿಖಲು ಏನು ತೂತಿನ ಸರಿ ನೆನಪುಲ ಇಜ್ಜಿ ಐಟ್ಲ ರಡ್ಡು ಜನ ಪೊಂಜೋ ನಕಲೆ ಮೂರು ಜನ ಪುರುಷರು ಏರಿಯಾ ಪುರುಷರು ಆಂಜೋನಕಲು ಈ ತೋಟೋಗುಲ ಎಂಕಲ ಸಂಬಂಧ ಇತ್ತಿನೆಡ್ದವರ ಅನ್ನಿಕಲ್ದ ಪ್ರಶ್ನೆ ಪಾಡುನು ನಿಖಲು ಒಲ್ಪದಾಕಲು ಒಂಜಿ ಪೋಪುನಕಲು ಮೂಲ್ದಾಯ ಕುಲ್ದಾರು ಒಲ್ಪಡ್ದು ಬೈದಿನಿ ಪಣೋಲಿ ಅಪ್ಪೆ ನಮ್ಮನ್ನು ಪ್ರಶ್ನಿಸುವ ನೀನು ಯಾರು? ತೋಟದ ಅಣ್ಣಯ್ಯ ಎನ್ನ ಪುದಾರು. ಹೌದಾ? ಅಣ್ಣನ. ಅಣ್ಣಯ್ಯ ಅಣ್ಣಯ್ಯ, ಓ. ನಾವು ಬಾಯಾರಿಕೆಯಿಂದ ಬಂದಿದ್ದೇವಪ್ಪ. ಅಕಲ್ಲ ಬಾಯಾರಡ್ದೆ ಬರ್ತೀನಿ. ವಾ ಬಾಯಾರು? ಎಂಕಲಂಚಿ ಕೇರಳ ಅಂತ ಬಾಯಾರು ಮನ್ಪುನ ಜಾಗೆ ಉಂಟು. ಅಲ್ಪಡ್ದೆ ಎಂಕವಲ್ದೆಲ್ಲ ನಿಕಲ್ ಸುವಾರ್ ದಿಕ್ಕದು ಜಾಗೆ. ಎಂಗುಲಿಂದ ಬಾಯಾಡ್ದು ವೈದಿಲೆ ಒಂಜಿ ಒಬ್ಬಂಡು ಬಾಯಾಡ್ದು ಹತ್ತು ಮುಖ? ಇಕ್ಕ ಅರ್ಥ ಆಯ್ತು ಸರಿ ಕೇಳಿದಾದ ಅಂದ ಅಣ್ಣಯ್ಯ ಓ. ಈಕೆ ಬಸವಳಿದಿದ್ದಾಳೆ. ಆ ಪೊಂಜೋ ಬಸಲೆ ಮಾರೊಂದು ಇದು ತರಕಾರಿಗೆ ದಾಲ ಪ್ರಯೋಜನ ಇದ್ದಿತ್ತ ತರಕಾರಿ ಕೊಣಪುನಕಲೇ ಬಾರಿ ಕಡಿಮೆ ಆತನು ಕರಿಯೋರ್ ಸರಡ್ಡು ದೊಂಪ ಬಾರ್ದಿತ್ತೆ ಬಸಲೆ ಅನೇ. ಬೆಂದಿರು ಮೈತಿಲೆ ಕಾವಂದಿತ್ತು ಕರಂಚು ಪೊಡಿಯೇ ಕರಂಚು ಹೌದಾನೆ? ಬೊಡ್ಚಿಂದ ಬಸಲೆಲ್ಲ ಬೊಡ್ಚಿ ಅವುಲ ಬೊಡ್ಚಿ ತರಕಾರಿಗೆ ದಾಲ ಪ್ರಯೋಜನ ಇದ್ದಿ ಬತ್ತಿನ ಲೆಕ್ಕನೆ ಬಸಲೆ ಬಸಲೆ ಕೊಡು ನಿನ್ನೆ ಬಿಸಲೆ ಮಾಡಿಯ ಬಸಲತ್ಯ ಸರಿ ಕೇಳಿದಾದ ಭಾಷೆ ಎಲ್ಲ ಬರ್ತದೆ. ಹಾಗಲ್ಲಣ್ಣಯ್ಯ, ಓ. ಬಣಲಿ ಬೆಂಡಾಗಿದ್ದೇವೆ. ಮಣೊಲಿ ಬೆಂಡೆಕಾಯಿಗಳಾತೆ ಮಾತೆಲ್ಲ ತೂದು ಪರೀಕ್ಷೆ ಮಲ್ತ ಆತನೆ ದಾತೇನು ಬೆಂಡೆಕಾಯಿ ಈ ವರ್ಷ ರಡ್ಡು ಸಾಲ್ ಮಲ್ತೆ ಬೆಂಡೆಕಾಯಿ ವಾ ನಮೂನಿದ ಗೊಬ್ಬರ ಬಾಂಡಲ ಬೆಂಡೆಕಾಯಿ ಮೂರುಂಟೆ ದೇವೆರ್ನ ಎಲ್ಲ ಸೈತು ಗೋವಾಯಿ ಸತ್ಯ ಮನ್ಪುಣ್ಯ ಬರಿತ ಇಲ್ಲದ ಬೆಂಡೆಕಾಯಿ ಮಂಡೆ ಮೆಚ್ಚೋಡು ರಡ್ಡು ಸರ್ತದ ಬೆಂಡೆಕಾಯಿ ಗೊಣದು ಬತ್ತು ನೆತ್ತ ಕಾಯಿ ತಲ್ದೀನಿ ಮುಂದೇನು ತೂದಾಂಡಲ ಆ ಬೆಂಡೆಕಾಯಿ ಸರ್ತ ಬೋಡು ನೆತ್ತ ಬುತ್ತಿ ಒಂಜಿ ಮೂರುಂಟೆ ಬೆಚ್ಚಾನ್ ಪೂರ ಒಯ್ತಾಕದ್ ಬಿಟ್ಟು ಒಟ್ಟಿನ ದಯದು ಮನೋಲಿಗೆಲ್ಲ ಪ್ರಯೋಜನ ಇದ್ದಿ ಬುಕ್ಕ ಬೆಂಡೆಕಾಯಿಲ ಪ್ರಯೋಜನ ಇದ್ದಿ ಅಂಚಾದ ಪುನಃ ತರಕಾರಿ ಇದ್ದ. ಮನೋಲಿ ಬೆಂಡೆ ಏರೆಗೆ ಬೋಡು ಮಾರಾಯ ಅವು ಮಾತತ್ತು ಸರಿ ಕೇಳಿ ಬೇತದಾದ ಎಂತಿನ ಅಣ್ಣಯ್ಯ ಈಕೆಗೆ ನೀರಡಿಕೆಯಂತೆ. ಕೊರಿ ಅಣ್ಣಯ್ಯ. ಗೋಡೆ ಕೊರ್ಪುಂಡು ಪೂರ ದರ್ತಿದೆ ನಿಖಿಲ ತಿನ್ನಿಯರ ಕರಿನಾನ ವಾರೊಡದನ್ನ ಬುಡೇದಿ ಕುಟುಂಬದಾಕಲಿ ಬತ್ತಿತ್ತೆ ರಡ್ಡು ಮಣ್ಣದ ಕಡ್ಡಾಡ ಪಾಡ್ದಿತ್ತು ಬಾರ್ಪಿನೆ ಬಚ್ಚಿರ ಬೋಲೇಗೇನು ಒಂಜಿ ಪೊಂಜೋವು ನುಪ್ಪುಡು ದೆಚ್ಚಿಗೆ ಬಚ್ಚಿರ ಬೋಲ್ ತಿನ್ಪು ಐಟು ಬುಕ್ಕೊಂಜಿ ಪೊಂಜೋವು ಬಚ್ಚಿರೆ ಪೂಲೆ ತಿನ್ಪು ಬಜ್ಜೆ ಬಚ್ಚೆ ತಿನ್ಪು ಅಂಚಾದ ಪುನಗ ರಡ್ಡು ಕಡ್ಡದೆಲ್ಲ ಮುಗಿತು. ಅಂಚಾದ ಪುನಃ ನೀರಡಿಕೆಲ್ಲ ಹೆಚ್ಚಿ ಪಾಡ್ದಿನೆಲ್ಲ ಹೆಚ್ಚಿ ಗೊಟ್ಟೆಲ್ಲ ಹೆಚ್ಚಿ ಬಜ್ಜೆ ಎತ್ತು ಮಾರಾಯ ಏತದಾದ ಒಂದು ಕೇಳಿ ಬಜ್ಜೆ ಏರೆಗೆ ಬೋಡು. ಹಾಗಲ್ಲಣ್ಣಯ್ಯ. ಓ. ಅಣ್ಣಯ್ಯ ಅಣ್ಣಯ್ಯ, ಹಾ. ಕುಡಿಯುವುದಕ್ಕೆ ನಾನು ಭಾರಿ ಎಡ್ಡೆ ಪೊಂಜೋನ ಕಲಿದೇನಿ. ಆ ಪೊಂಜೋಗು ಚೂರು ನಿಂಗುಣ ಅಭ್ಯಾಸ ಉಂಡ ಹೌದಾ? ತೂದು ಮನ್ಪುನು ಕುಡಿಯುವುದಕ್ಕೆ ಅಂದ ಕುಡಿಯರೆ ಉಂಡ ಅಂತ ಕಲಿ ಕಲಿ ಆ, ಕಲಿ ಓಲುಂಡು ನಿನ್ನ ಮೋಯಿಡ ತೇಲಿಕೆ ಬರ್ತೀನಿ. ಓಲುಂಡಿಯ ಕಲಿ ಕಲಿ ಓಲುಪುನು ಮಿತ್ತವ ಕುಜಿಲಿ ಓಲ ತಿರ್ತು ದೀತಾನ ತಿರ್ತು ದೀಪುಜಿ. ಓ ಮತ್ತೊಂದಲ್ಲ ಎಂಕ್ ಕಲಿ ಮಾತ ಯಾಡು ಬರ್ಪೆ ಅಕಲ್ ಪೊಂಜೋಳು ಕಲಿ ಬರ್ಪೆರೆ. ಎಂಚ ಪೊಂಜೋಳು ಕಲಿ ಬರ್ಪೆರಾ? ಪೊಂಜೋಳು ಕಲಿ ಬರ್ಪೆ ಆ. ಮಾರುನು ಈಯ ಯಾನ ಮಾರುನದು ಪೊಂಜೋಳು ಮೊಕ್ಕಳು ಬರ್ಪುಜಿ ಬರ್ಪೆರ್ ಬರ್ಪೆರ? ಸಾಕ್ಷಿ ಯಾನ್ ಕೊರ್ಪೇತ ಆ ಎಂಚ ಮೂರ್ತೆ ಮೂರ್ದು ಜತನರ ಪುರುಷತಿ ಬತ್ತೇರು ಕುಜಿಲಿ ಬತ್ತೊಂದು ಆ. ಅಣ್ಣಯ್ಯ ಅಣ್ಣಯ್ಯ ಎಂಕೊಂಚೂರು ಬಂದೋಗು ಮೈಪಾರೆ ಆ. ಒಂಚೂರು ಇಡ್ಲಿಗೆ ಮೈಪಾರೆ ಎಲ್ಲೆ ದೋಸೆಗೆ ಮೈಪಾರೆ ಪಂದು ಕುಜಿಲಿ ಸತ್ಯಗಿರಿ ಎತ್ತಿದ್ದೆ ಅನ್ ಪೊಂಜೋ ನಕಲತ್ತ ಅನ್ ಕೊರ್ಪು ಆ. ಕುಜಿಲಿ ಕಲಿ ಬತ್ತೊಂದು ಪೋಯಿನ ಪೊಂಜೋ ನಕಲ ಸುದ್ದಿ ಐಜಿ ಯಾನ್ ಇಂಚ ಕುಜಿಲಿ ಬೋಡತ್ತ ಎಂಕ್ ಆ. ಇಂಚ ಕಂಡಿಡ್ ಇಂಚ ನಿಲ್ಕುವೆನೆ ಬಯ್ಯನಗ ಕುಜಿಲಿ ಅಂಚಿ ಪೊಂಜೋ ಇಂಚಿ ಬಂದೋಗು ಇಡ್ಲಿ ದೋಸೆ ಬಂದ ಪೂರ ರಜೆ ಬಂದೋಗು ಎಂಕ ಕುಜಿಲಿ ಬೋಡುಂದೆ ಪರ್ಪೆರೆ ಇದ್ದೆ ಅಂತ ಎಂಡಕ್ಕೆ ಉಂಡೆ. ಅಯ್ಯತ್ತು ಬೇತದಾದ ಕೇಳಿ ಕಲಿ ಕಲಿ ಎಂಕು ಅತ್ತಿಗೆ ನಾವು ಅತ್ತಿಗೆ. ಅಣ್ಣಯ್ಯ ಅದಲ್ಲ ಅತ್ತೆ ಬೇರೆ. ಈ ಪೊಂಜೋರ್ದು ಆ ಪೊಂಜೋವ ಆ ಪೊಂಜೋ ಕಲಿಟ್ಟು ಸುಧಾರಿತಂడి ಈ ಪೊಂಜೋ ಬೇತೇನೆ ಗೋಂಕುದ ಮಿನಿ ಉಂಡ ಅವು ಅಂಚಾದೆ ಗೋಂಕುದ ಲೆಕ್ಕ ಮೋನೆ ಕೆಂಪು ಕೆಂಪು ಆತುಂಡ ಅವಳ ಉಂಡ ನಿಂಡ ಪರ್ಪುಣ ಅಂದ್ ಪೊಂಜೋ ಅದ ಅದು ಅವುಂಡ ಉಂಡುದೆ ಉಂಡು. ಬೈಪನೇಡು ಬೈಪನೇಡು ಸುಂಪೆ ಸುಂಪೆನಾ ಹಾ. ಸುಂಪೆ ಮತ್ತೊಂದಲ್ಲ they. ಎಂಕು ಅವು ಮತ್ತೆ ಯಾಡು ಬರ್ಪೆ ಕಲಿ ಗಂಗಾಸರ ಪೂರ ನಿಕ್ಕೆನ ದಾದಾ ಮಾರೆ ಅವು ಗುರ್ಕೆನ ಏಯ್, ಹೌದು ನಕಲು ಬರ್ಬೇಡ ಹೌದು ನಾ ಬರ್ಬೇಡ ಏರ್ದ ಬಾತೆ ನಿಂಡ ಹೌದು ಅಕ್ಕಲ್ ಪೋರ್ಪಿನ ಸಾಧ ಗೊತ್ತಿಲ್ಲ ಕಟ್ಟು ಬೊಂಡ ಎತ್ಕೊಂಡು ಬೊಂಡ ಬೊಂಡನ ಓಲ್ ಪತಂಬತ್ತರ ಮತ್ತೊಂದು ಹತ್ತು ನಿಂಡ ಕೇಳೋಣ ಮಾರೆ ತೋಟ ಹೊಡೆದ್ರೆ ಬೊಂಡ ಎತ್ತುವರಿಯ ಏರ್ನ ತೋಟ ಹೊಡ್ದು? ಇನ್ನ ಉಂದೇಡಿ ಹ್ಮ್ ಎಂಕ ಹೆಣ್ಣಕ್ಲು ಹಾ. ತೋಟೋಡು ಬತ್ತಿನಾಗಲಿಗೆ ಬೊಂಡ ಕೊರ್ಪೆ ಅಂದ್ ನಾನು ಫರಕೆ ಅಂತೇನೆ ಏರ್ ನಿಕಲ್ ಗುರ್ತ ಅರ್ಥ ಇದ್ದ ನಕಲು ಬತ್ತಿ ಬೊಂಡಗೆ ನನ್ನ ರಾಜಾಂದ ಬರ್ತು ತೋಟ ನೀರಿಜ್ಜ ಅವು ಮಾತ ಆಪುಜಿ. ಅವ ಆಪುಜಿ. ಬೊಂಡನೆ ಅವ್ರು. ನಾನೇ. ಕೊರ್ಪಣ ಜೈ. ಸರಿ. ಇಂದ ಈ ಏರ್ನ ತೋಟದ ಎನ್ಕೆ ಏರ್ನ ತೋಟದ ಎನ್ನ ತೋಟದ. ಹಾ, ಎನ್ನ ತೋಟದ ಎಂಕಕ್ಕೆ ಹೆಣ್ಣು ಹಾಕ್ಲು ಎಲ್ಲ ಹಾಕ್ಲೆ ಗುತ್ತಾರ ಗುರುಡು ಬೊಂಡ ಕೊರು ಬೊಂಡ ರಟ್ಟು ಬೊಂಡ ಕೊರು ರಟ್ಟು ಬೊಂಡ ಕೊರು ಬೊಂಡ ಏರ್ನ ನಿಕಲ್ನ ಏ, ಮಿತ್ತು ಕೊಡ್ತಿ ನಾನೇ ಕೊರ್ಪಣ ಜೈ. ಊರ ಬಂಡ್ರು ಏನ್ ಮುಖ? ಕೊರ್ಪಣ ಜೈ. ಕೊರ್ಪುಜಿ. ಪೂಜೆ ಪೂಜೆ ಮಾತಾಡು. ಮೂವತ್ತ ಮುನ್ನೂತ ಮುಪ್ಪತ್ತೊಂದು. ಕೊರ್ಪುಜಿ ಅಂತ. ಅಬ್ಬಾ ದೇವರೇ ಜೆಂಡೆಲ್ ಸಮೇತ ತಿರ್ತು ಈ ಕೊರ್ಪುಜಿ ಬಣ್ಣಕ್ಕೆ ದೃಷ್ಟಿ ಮಾಡಿ ಮಾನಮ್ಮನದ ಕಣ್ಣು ಮಾರ ಕೊರ್ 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 ಮಾರೆ ಕೊರ್ ಕೊರ್ ಉಂಡ ಕೊರಿಯ ಒಂದು ಕದೋನಿ ಆತ ಅವತ್ತೆ ಕೆಂಪುದಾಕ್ತಿ. ಹೋಗ್ಬೋದು ಎನ್ನ ತೋಟ. ಓ ಅಣ್ಣಯ್ಯ. ಓ. ದಾದ? ಒಂಚೂರು ಬರಮೋ ಸಾದು ಬೋನ್. ಹೊಟ್ಟೆ ನಾ ಪೊಂಜು ದಾದ. ಶುದ್ಧಾಚಾರದ. ಓ ಅಪ್ಪೆ, ಎತ್ತುಜಿ ಹೊಟ್ಟೆ ಮಲ್ಪರ ಬಲ್ಲಿ ಇದು ಮನಸ್ಸಿಗೆ ಎಣ್ಣಿದಿತ್ತು. ಅಂಡಲ ಕತ್ತಿ ದತ್ತು ದಿಂಚ ಅದು ಪೋಯ್ತಿರ್ರಿ. ಮನಸ್ಸುಡು ಒವೇ ಒಂಜಿ ಬೇಜಾರು ದಿವನಂದೆ ಭಕ್ತಿ ಕೊರ್ಪುನ ಪ್ರೀತಿದ ಕಾಣಿಕೆ, ಭಕ್ತಿದ ಕಾಣಿಕೆ ಅಂದ್ ಎಡ್ಡೆಡೀರು ಸ್ವೀಕಾರ ಮಲ್ಪ ಭಕ್ತಿದ ಕಾಣಿಕೆ. ಪ್ರೀತಿಯಿಂದಲೇ ಕೊಡಲೋ, ಪ್ರೀತಿಯಿಂದಲೇ ಕೊಡಲೋ, ಶ್ರೀದೇವಿ ಭಗವತಿಯೋ ಅತಿ ಪ್ರೀತಿಯಿಂದಲೇ ಸ್ವೀಕರಿಸ.